ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 3/12/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲಿ ನಿಕ್ಲಿತ್ತೆ ಪವಿತ್ರತೆದ ಸಾಗರ ಬಾಬನ ಜಕೆಲ್ಗ್ ಬೈದರು. ನಿಗಲು ಮನಸ್ಸಿಡ್ಲ ಪವಿತ್ರ ಅವಡಾಪುನು. ಪ್ರಶ್ನೆ: ಸಂಪೂರ್ಣ ಪವಿತ್ರ ಜೋಕ್ಲ ನಶೆ ಅಂಚನೆ ಚಿಹ್ನೆದಾದುಂಡು. ಉತ್ತರ: ಅಕ್ರೆಗ್ ನಶೆ ಉಪ್ಪುಂಡು ಎಂಕ್ಲು ಪವಿತ್ರತೆದ ಸಾಗರ ಬಾಬನ ಮಡಿಲುಂದೆ ತೊಂದ ಪಂಡ ಜಕೆಲ್ನುಂದೆ ತೊಂದ ಎಂಕ್ಲು ಪವಿತ್ರ ದೇವಿ ದೇವತೆ ಅವನುಲ್ಲ. ಪವಿತ್ರ ಜೋಕುಲ ಮನಸ್ಸುಡ್ಲ ಹಾಳ್ ಸಂಕಲ್ಪಲು ಬರ ಸಾಧ್ಯಜಿ. ಅಕಲು ಸುಗಂಧ ಭರಿತ ಹೂವ ಉಪ್ಪೇರು. ಅಕಲಿರ್ದ ಒವ್ವೆ ಉಲ್ಟಾ ಕರ್ಮ ಇರ ಸಾಧ್ಯಜಿ. ಅಕಲು ಅಂತರ್ಮುಖಿಯಾದ ತನ್ನ ಪರಿಶೀಲನೆ ಮಲ್ಪೊಂಡಿರು. ಎಂಕ್ಲಿರ್ದಿ ಮಾತೆರುಗಳ ಪವಿತ್ರತೆದ ಸುವಾಸನೆ ಬರ್ಪೊಂಡೆ. ಎನ ಕಣ್ಣುಲು ಎರಡಲ ಮುರ್ಕುಜತ್ತೆ. ಗೀತೆ: ಸೈತುಂಡಲ ಇರ್ನ ಜಕೆಲಿಡೆ, ಬದುಕುಂಡಲ ಇರ್ನ ಜಕೆಲಿಡೆ. ಓಂ ಶಾಂತಿ. ಜೋಕ್ಲು ಗೀತೆನಿ ಕೆಂಡೆರು ಕುಡಾಯ್ತ ಅರ್ಥಂಲ ಸಹ ಆಂತರ್ಯಡು ವಿಚಾರ ಸಾಗರ ಮಂಥನ ಮಂತುದೆಪ್ಪುಡು. ಸೈತುಂಡಲ ಇರ್ನ ಜಕೆಲಿಡೆ ಪಂಡು ಏರು ಪಂಡೆರು. ಆತ್ಮ ಪಂಡರು. ದಯಪಂಡ ಆತ್ಮನೇ ಪತಿತಾದುಂಡು. ಪಾವನ ಆತ್ಮ ಪಂದು ಅಂತ್ಯೊಡೆ ಪನೋಡಾಪುಂಡು. ಅತನ ಏಪ ಶರೀರ ಪಾವನಾಯನವು ತಿಕ್ಕುನೋ ಅಪಗನೆ ಪಾವನೆರು ಪಂದು ಪನೋಡಾಪುಂಡು. ಇತ್ತೆಂತ ಪುರುಷಾರ್ಥಿ ಆದುಲ್ಲೇರು ಇಂದು ಸಹ ನಿಗಲೆ ತೆರಿದುಂಡು. ಬಾಬನ ಕೈತಲ್ ಬತ್ತದು ಜೀವನೊಡಿತ್ತಲಕನೆ ಸೈಪರು. ಒರಿ ಬಾಬನ ಬುರ್ದು ನನೊಂಜಿ ಬಾಬ್ ಅಪ್ಪನ ಕೈತಲ್ ಬರ್ಪುನ ಪಂಡ ಒಂಜಿ ಕಡೆ ಸೈತುದು ನನೊಂಜಿ ಕಡೆ ಬತ್ತದು ಬದುಕುನಾದುಂಡು. ಎಂಚ ಲೌಕಿಕ ಅಪ್ಪನ ಬಾಲೆ ಶರೀರ ಬುಡಿಯರಡ ಕುಡುಂಜಿ ಅಪ್ಪನ ಕೈತಲ್ ಬೋದು ಜನ್ಮ ಪಡೆಪೇರು. ಮುಲ್ಪಲ ಅಂಚೆನೆ ಕಲಿಯುಗೊರ್ದು ಸೈತುದು ಮಸ್ತ್ ಪವಿತ್ರ ಅಪ್ಪನ ಜಕೆಲ್ಡ್ ಪೋಪೇರು. ಪವಿತ್ರತೆದ ಸಾಗರ ಏರು ಬಾಬಾ. ಬೊಕ್ಕ ಪವಿತ್ರರು ಏರು ಸನ್ಯಾಸಿಲು. ಹಾ, ಈ ಸನ್ಯಾಸಿಲು ಇಂಚಿನಕ್ಲೆಗ್ಲ ಪವಿತ್ರರು ಪಂದು ಪನೋಡಾಪುಂಡು. ನಿಕ್ಲೆಗ್ಲ ಸಹ ಸನ್ಯಾಸಿಲೆಡ ಅಂತರ ಉಂಡು. ಪಂಡ ನಿಕ್ಲೆಗ್ಲ ಅಂಚೆನೆ ಸನ್ಯಾಸಿಲೆಡ್ಲ ಅಂತರ ಉಂಡು. ಅಕಲು ಪವಿತ್ರ ಪಿರು ಅಂಡ ಜನ್ಮನಂತೂ ಕೂಡ ಪತಿತೆರಡ್ದಿದೆ ತುನರುತ್ತೆ. ನಿಗಲು ಅತಿ ಪವಿತ್ರರಾದ್ಪರು. ನಿಗಲೇನು ಪವಿತ್ರರಾದ ಮಲ್ಪನಾರು ಪವಿತ್ರತೆದ ಸಾಗರ ಬಾಬಾದುಳ್ಳಿರು. ಆರಂತು ಅಕುಲಂತು ಇಲ್ಲು ಮಠನು ಮುರಿದು ಪವಿತ್ರಾಪಿರು. ಆತ್ಮ ಪವಿತ್ರ ಪಂಡತ್ತೆ. ನಿಗಲು ಸ್ವರ್ಗೋಡು ದೇವಿ ದೇವತೆ ಆದುಪ್ಪನಗ ನಿಗಲು ಮಸ್ತ್ ಪವಿತ್ರಾದಿತ್ತಾರೆ. ನಿಗಲು ನಾವು ಬೇಹದ್ದದ ಸನ್ಯಾಸವಾದುಂಡು. ಅಕಲು ನಾವು ಹದ್ದದ ಸನ್ಯಾಸವಾದುಂಡು. ಅಕಲು ಕೇವಲ ಪವಿತ್ರಾದುಂಡೇವು. ನಿಕಲು ಮಸ್ತ್ ಪವಿತ್ರಾಪಿರು. ಎಂಕುಲು ಪೊಸ ಪ್ರಪಂಚಡು ಪೋಪ ಪಂದು ಬುದ್ಧಿಡ್ಲ ಪನ್ಪುಂಡು. ಆ ಸನ್ಯಾಸಲಂತೂ ರಜೋಡು ಬರ್ಪೇರು. ಐದವರ ಅಂತರಾಂಡತ್ತೆ. ರಜೋ ಒಲ್ಪ ಸತೋ ಪ್ರಧಾನ ಒಲ್ಪ. ನಿಕಲು ಪರಮ ಪವಿತ್ರ ಬಾಬನ ಮೂಲಕ ಮಸ್ತ್ ಪವಿತ್ರಾದುಳ್ಳರು. ಆರು ಜ್ಞಾನ ಸಾಗರಳಾದುಳ್ಳಿರು, ಪ್ರೇಮ ಸಾಗರಳಾದುಳ್ಳಿರು. ಇಂಗ್ಲಿಷ್ ಭಾಷೆಡು ocean of knowledge, ocean of love ಬಂದು ಪನ್ಪೇರು. ನಿಗ್ಲಿನ ಏತು ಶ್ರೇಷ್ಠ ಆದ ಮಲ್ಪೇರು. ಇಂಚಿನ ಸರ್ವಶ್ರೇಷ್ಠ ಪರಮ ಪವಿತ್ರ ಭಾವನೆ ಲೆಪ್ಪೇರು. ಬತ್ತದ ಎಂಕ್ಲು ಪತಿತೇರನ್ನು ಪಾವನ ಮಲ್ಪಲೆ. ಪತಿತ ಪ್ರಪಂಚಡು ಬತ್ತದ ಎಂಕ್ಲೆನು ಮಸ್ತ್ ಪವಿತ್ರಾದ ಮಲ್ಪಲೆ ಬಂದು. ಐನರ್ದವರ ಜೋಕ್ಲೆಗ್ ಈತೊಂಜಿ ನಶೆ ಉಪ್ಪುಂಡು. ಎಂಕ್ಲೆಗ್ ಏರು ಓದವೇರು. ಎಂಕ್ಲು ಎಂಚಿನಾಪ ದೈವಿಗುಣವನ್ನ ಧಾರಣ ಮಲ್ಪೊಡಾಪುಂಡು. ಬಾಬಾ ಎಂಕ್ಲೆಗ್ ಮಾಯೆ ಮಸ್ತ್ ಬಿರುಗಾಳಿನ ಕನಪುಂಡು. ಎಂಕ್ಲೆನು ಮನಸ್ಸದ್ದು ಶುದ್ಧ ಇರಬಡು. ಎಂಕ್ಲು ಇತ್ತೆ ಮಸ್ತ್ ಪವಿತ್ರ ಅವಡು. ಐದವರ ಇಂಚಿನ ಹಾಳು ಸಂಕಲ್ಪಲು ದಾಯಿಗೆ ಬರ್ಪುಂಡು ಪಂಡು ಕೆಲವು ಜೋಕ್ಲು ಬರಪೇರು. ಬಾಬಾ ತೆರಿಪೇರು ನಿಕ್ಲಿತ್ತೆ ಸಂಪೂರ್ಣ ಅಪವಿತ್ರ ಆದ ಬಿಡ್ತಾರೆ. ಮಸ್ತ್ ಜನ್ಮದ ಅಂತಿಮಡಿತ್ತೆ ಬಾಬಾ ಬತದು ನಿಕ್ಲೆಗ್ ಜೋರಾದ ಓದವರು. ಐದವರ ಜೋಕುಲ್ನ ಬುದ್ಧಿಡಿ ನಶೆ ಉಪ್ಪುಂಡು. ಎಂಕುಲು ಎಂಚಿನ ಆವೊಂದುಲ್ಲ. ಈ ಲಕ್ಷ್ಮೀ ನಾರಾಯಣರು ಈ ರೀತಿಯಾದ ಏರ್ಮಂತೆರು. ಭಾರತ ಸ್ವರ್ಗವಾದಿತ್ತನತೆ. ಇತ್ತೆ ಈ ಸಮಯದ ಭಾರತ ತಮೋ ಪ್ರಧಾನ ಭ್ರಷ್ಟಾಚಾರಿಯಾದುಂಡು. ಕೂಡ ಯಾನು ಇನ್ನೇನು ಪವಿತ್ರ ಭಾರತ ಆದ ಮಲ್ಪೆ. ಮಲ್ಪುನಂಚಿನಕ್ಲಂತೂ ಅವಶ್ಯವಾದ ಓಡತ್ತೆ. ನಿಕ್ಲೆಡ್ಲ ಸಹ ನಶೆ ಬರೋಡು. ಎಂಕ್ಲು ದೇವತೆ ಅವಡಾಪುಂಡು. ಐಕ ಅದು ಗುಣಕುಲ್ಲ ಅವೇ ರೀತಿ ಉಪ್ಪುಂಡು. ವರಾನೆ ತೀರ್ಥದ್ದು ಮಿತ್ತು ಏರೊಂದುಲ್ಲರು. ಏನಿದ ಚಿತ್ರೋಡ್ಲ ಉತ್ಥಾನ ಅಂಚನೆ ಪತನ ಬಂದು ಬರೆದುಕೊಂಡತ್ತೆ. ಏರು ತಿರ್ತಿಗೆ ಬೂರ್ದಿರೋ ಅಕಲು ಅಕ್ಲೆನ ಮಸ್ತ್ ಪವಿತ್ರರು ಪಂದು ಎಂಚ ಲೆತೊನುವೆರು. ಪರಮ ಪವಿತ್ರ ಬಾಬನೆ ಬತ್ತದ ಜೋಕ್ಲಿನ ಪವಿತ್ರಾದ ಮಲ್ಪುರು ನಿಕ್ಲೆಡ್ಲ ವಿಶ್ವದ ಮಾಲೀಕರು ಮಸ್ತ್ ಪವಿತ್ರ ಎರ ಬೈದಿರು. ಐನದವರ ಏತೊಂಜಿ ನಾಶೆಪ್ಪುನು ಬಾಬಾ ಇಂಕ್ಲೆನ್ ಏತು ಶ್ರೇಷ್ಠಾದ ಮಲ್ಪರ ಬೈದಿರು. ಮನಸ ವಾಚ ಕರ್ಮನ ಪವಿತ್ರವಡು ಸುಗಂಧ ಭರಿತ ಪೂ ಅವಡಾಪುಂಡು ಸತ್ಯೋಗಕ್ಕೂ ಪೂ ತೋಟ ಬಂದು ಲೆಪ್ಪುಡಾಪುಂಡು. ಐದವರ ನಿಕ್ಲೆಡ್ಲ ಹೂವೇ ದುರ್ಗಂಧ ಉಪ್ಪೆರಬಲ್ಲಿ ದೇಹಾಭಿಮಾನಗು ದುರ್ಗಂಧ ಬಂದು ಪನುಡಾಪುಂಡು. ಏರಡಲ ಕುದೃಷ್ಟಿ ಪಾಯರಬಲ್ಲಿ ಮನಸ್ಸು ತಿನ್ಪುನಂಚಿನ ಬೊಕ್ಕ ಅವು ಖಾತೆ ಅಪುನಂಚಿನ ಉಲ್ಟಾ ಕರ್ಮನು ಮಲ್ಪೆರಬಲ್ಲಿ. ನಿಕ್ಲೆ ಇರತ್ತೊಂಜಿ ಜನ್ಮಕ್ಕಾದ ಕಾಸು ಸಂಪಾದನೆ ಮಲ್ಪರು. ನಿಕ್ಲೆ ತೆರಿದ ಎಂಕುಲು ಮಸ್ತ್ ಸಂಪತ್ತಿವಂತ ಆದುಲ್ಲ ಎಂಕುಲು ದೈವಿ ಗುಣವರದು ಸಂಪನ್ನಾದುಲ್ಲನೆ ಪಂದ್ ನಿಕ್ಲೆನು ತುವಲ್ಲ. ಎಂಚ ಬಾಬಾ ಪನ್ಪೆರೋ ಅಂಚನೆ ಎಂಕುಲು ಪುರುಷಾರ್ಥ ಮಲ್ಪೆನೆ. ನಿಕ್ಲ ಗುರಿ ಧ್ಯೇಯ ತೂಲೆ ಎಂಚ ಉಂಡು. ನಿಕ್ಲು ಒಲ್ಪ ಸನ್ಯಾಸಿಲು ಒಲ್ಪ ನಿಕ್ಲು ಜೋಕ್ಲಿಗೆ ನಶ್ಯಪ್ಪುಂಡು. ಎಂಕುಲು ಏರ್ನ ಚಕ್ಕೆಲಿಗೆ ಬೈದ ಎಂಕ್ಲೆ ನೆಂಚಿನಕ್ಲೆ ಅಂದು ಮಲ್ಪುಯಿರು. ಅಂತರ್ಮುಖಿಯಾದ ತೂಮಲ್ಲೆ ಎಂಕುಲು ಓಡಿ ಮುಟ್ಟ ಯೋಗ್ಯಾದುಲ್ಲ. ಎಂಕುಲು ಎತ್ತು ಪವಿತ್ರ ಅವಡು ಎಂಕ್ಲೆರ್ದು ಮಾತೆರುಗ್ಲ ಜ್ಞಾನದ ಸುಗಂಧ ಬರುಡು. ನಿಕ್ಲು ಮಸ್ತ್ ಜನಕ್ಕೂ ಸುಗಂಧ ಕೊರಂದುಲ್ಲರತ್ತೆ ತಮ್ಮ ಸಮಾನ ಅದು ಮಲ್ಪರು. ಸುರುಕು ನಶೆಪ್ಪುಂಡು ಎಂಕ್ಲೆಗ್ ಓದವನಾರು ಏರು. ಆರಂತೂ ಮಾತೆರ್ಲ ಅಕುಲಂತೂ ಮಾತೆರ್ಲ ಭಕ್ತಿ ಮಾರ್ಗದ ಗುರುಕುಲಾದುಲ್ಲೇರು. ಜ್ಞಾನ ಮಾರ್ಗದ ಗುರುಕುಲು ಒರಿ ಪರಮಪಿತ ಪರಮಾತ್ಮನ ಹೊರತು ಬೇತೇರ್ಲ ಸಾಧ್ಯ. ಒರಿನ ಮಾತೆರ್ಲ ಭಕ್ತಿ ಮಾರ್ಗದ ಕ್ಲಾದುಲ್ಲೇರು. ಭಕ್ತಿ ಪುನನೆ ಕಲಿಯುಗೊಟ್ಟು ದಯಪಂಡ ರಾವಣನ ಪ್ರವೇಶತೆ ಅಪ್ಪುಂಡು. ಇಂದು ಸಹ ಪ್ರಪಂಚೊಡು ಎರೆಗ್ಲ ತೆರಿತಿಚು. ಇತೆ ನಿಕ್ಲೆ ತೇರಿತಿನ ಸತ್ಯಗೊಟ್ಟು ಎಂಕ್ಲು ಪದ್ನಾಚಿಕಲ ಸಂಪೂರ್ಣ ಆದುಲ್ಲ. ಕೂಡ ಒಂಜಿ ದಿನಲ ಕಲಿನಲ ಸಹ ಐಕ್ ಪೂರ್ಣ ಪುಣ್ಣಿಮೆ ಪಂಡು ಪನ್ಪುಚೇರು. ಇಂದು ಸಹ ಅಂಚನೆ ಒಂತೆ ಒಂತೆನೆ ಪೇದ ತರಹ ಚಕ್ರ ತಿರುಗೊಂದುಪ್ಪುಂಡು. ನಿಗ್ಲಿತ ಪದ್ನಾಚಿಕಲ ಸಂಪೂರ್ಣ ಅವಡಾಪುಂಡು. ಅವು ಅರ್ಧ ಕಲ್ಪಗಾದು ಐದು ಬೊಕ್ಕ ಕಲೆಕುಲು ಕಡಿಮೆ ಆಪುಂಡು. ಈ ಜ್ಞಾನ ನಿಕ್ಲ ಬುದ್ಧಿರುಂಡು. ಐನರ್ದವರ ಜೋಕುಲಿಗೆ ತೊಂಜಿ ನಶೆ ಉಪ್ಪುಂಡು. ಅಂಡ ಎಂಕ್ಲೆಗ್ ಓದವನ ಅರಿಯರು ಪನ್ಪುನವು ಸಹ ಮಸ್ತ್ ಜೋಕುಲ ಬುದ್ಧಿಡು ಬರಕುನನೇ ಇಜ್ಜಿ. ಜ್ಞಾನಸಾಗರ ಬಾಬಾ ನಿಕ್ಲೆಗ್ ಓದವಿರು. ಜೋಕ್ಲೆ ನಮಸ್ತೆ ಬಂದು ಪನ್ಪೇರು. ನಿಕ್ಲು ಬ್ರಹ್ಮಾಂಡದ ಮಾಲೀಕಾದುಳ್ಳರು. ಕೂಡ ನಿಕ್ಲು ವಿಶ್ವದ ಮಾಲೀಕರ್ಲಾಪರು. ನಿಕ್ಲ ಉಮ್ಮಂಗನು ಜಾಸ್ತಿ ಮಲ್ಪರ ಬಾಬಾ ತೀರ್ಪರು. ಜೋಕ್ಲೆ ನಿಕ್ಲು ಏನಾರ್ದುಲ ಶ್ರೇಷ್ಠ ಆದುಲ್ಲರು. ಯಾನು ವಿಶ್ವದ ಮಾಲೀಕಾಪುಜಿ ನಿಕ್ಲೇನು ಏನಾರ್ದುಲ ಹೆಚ್ಚ ಮಹಿಮಾ ಯೋಗ್ಯಾದ ಮಲ್ಪೆ. ಜೋಕ್ಲು ಬಾಬರ್ದುಲ ಉನ್ನತ ಪದವಿಯನ್ನು ಪಡೆಪೇರು ಪಂದಿತ್ತ ಮಕ್ಕಳು ಓದುದು ಏತು ಈತು ಶ್ರೇಷ್ಠ ಪದವಿಯನ್ನು ಪಡೆಪೇರು ಪಂದು ಬಾಬಾ ತೆರಿವು. ಅಂಚನೆ ಬಾಬಲ ಸಹ ಪನ್ಪೇರು ಯಾರು ನಿಕ್ಲಿಗೆ ಓದವೆ ಇತ್ತೆ ಏತು ತಮ್ಮ ಪದವಿಯನ್ನು ಜಾಸ್ತಿ ಮಲ್ಪೊಡವು ಆತ ಪುರುಷಾರ್ಥ ಮಲ್ಪಲೆ. ಬಾಬಾ ಎಂಕ್ಲಿಗೆ ಓದವರು ಪಂದು ಸುರೂಕು ನಾಶೆಪ್ಪುಂಡು. ಬಾಬಾ ಅಂತೂ ಏಪೊಗ್ಲ ಬತ್ತದ ಪಾತೆರುಚಿರು. ಆರು ಮೆರಡ ಪಂಡ ಬ್ರಹ್ಮ ಇತದೇ ಉಪ್ಪಿರು. ನೀಕುಲು ಆರ್ನ ಜೋಕುಲಾದುಳ್ಳರತ್ತೆ. ಈ ರಥ ಆರ್ನಾದುಂಡು. ಐನರ್ದವರ ಪರಮ ಪವಿತ್ರ ಬಾಬಾ ಬೈದಿರು. ನಿಕ್ಲಿನ ಪಾವನಾದ ಮಲ್ಪಿರು. ಕೂಡ ನಿಕ್ಲು ಬೇತೆಕ್ಲಿನ ಪಾವನಾದ ಮಲ್ತದು ಯಾನ ನಿವೃತ್ತಾಪೆ. ಏಪ ನಿಕ್ಲು ಮಸ್ತ್ ಪವಿತ್ರ ಆದುಪ್ಪರೋ ಅಪಗ ಇಡೆಗು ಏರ್ಲ ಅಪವಿತ್ರ ಬರ ಸಾಧ್ಯ. ಇದು ಪರಮ ಪವಿತ್ರ ಬಾಬನ ಚರ್ಚೆ ಆದುಂಡು. ಆ ಚರ್ಚಿಡಂತೂ ವಿಕಾರಿನ ಮಾತೆರ್ಲ ಪೋಪಿರು ಮಾತೆರ್ಲ ಪತಿತ ಪವಿತ್ರ ಆದುಲ್ಲೇರು. ಆಂಡ ಇದು ಮಸ್ತ್ ಮಲ್ಲ ಪವಿತ್ರವಾದ ಚರ್ಚೆ ಆದುಂಡು. ಮುಲ್ಪ ಪತಿತೇರು ಏರ್ಲ ಹೆಜ್ಜಿನ ಏರಗ್ಲ ಸಾಧ್ಯ ಅಂಡ ಇತ್ತೆನಲ್ಲ ಆ ರೀತಿ ಮಲ್ಪರೆ ಸಾಧ್ಯ. ಏಪ ಜೋಕುಲ ಸಹ ಆತ ಪವಿತ್ರ ಆದ ಉಡುಪಿರೋ ಅಪಗ ಇಂಚಿನ ಕಾಯ್ದೆಲು ಪಿದೈ ಬರ್ಪುನು. ಮುಲ್ಪ ಏರ್ಲ ಉಲಾಯಿಗೆ ಪ್ರವೇಶ ಮಲ್ಪರೆ ಸಾಧ್ಯ. ಎಂಕುಲು ಬತ್ತದ ಸಭೆಟು ಕುಲ್ಲೊಲಿ ಪಂದು ಏನು ಇರತ್ತೆ. ಬಾಬಾ ತೆರಿಪೆಯವರು ಅಧಿಕಾರಿ ಇಂಚಿನ ನೊಟ್ಟಿಗೆ ಕೆಲಸ ಒಪ್ಪು ನಾಯಿ ನಡೆದವರ ಆಕ್ಲಿನ ಕುಲ್ಲವಡಾಪನು. ಏಪ ನಿಕ್ಲ ಪುದರ್ ಜಾಸ್ತಿ ಆದಪ್ಪು ಅಪಗ ನಿಕ್ಲೆಗೆ ಹೂವು ಚಿಂತೆ ಒಪ್ಪುಜಿ. ಈತೆ ನಲ್ಲ ಪವಿತ್ರಗಳ ಸಹ ಚಿಂತೆ ಮಲ್ತೊಂದುಪ್ಪೇರು ಬರಪುನಕ್ಲೆಗೆ ಇಚ್ಚಿ ಕಂದು ಪಂಡ್ರೆ ಸಾಧ್ಯ ಇಚ್ಚಿ. ಏಪ ಪ್ರಭಾವ ಜಾಸ್ತಿ ಆಪುನ ಅಪಗ ಮನುಷ್ಯನ ವಿರೋಧರ ಸಹ ಕಡಿಮೆ ಆದ. ನಿಕ್ಲು ತೆರಿಪವರು ಇಂಕ್ಲು ಬ್ರಾಹ್ಮಣರಿಗೆ ರಾಜಯೋಗವನ್ನು ಕಲ್ಪವನಕಲು ಪರಮ ಪವಿತ್ರ ಬಾಬಾ ಆಗಿರಲಿಲ್ಲ. ಸನ್ಯಾಸಿಲೆಗು ಪರಮ ಪವಿತ್ರರು ಬಂದ ತೆರಿಪವುಜಿರು. ಆಕಲು ರಾಜಯೋಗ ನೋಟು ಬರ್ಪೇರು. ಆಕಲು ವಿಶ್ವದ ಮಾಲೀಕ ಎರೆ ಸಾಧ್ಯನೆ. ನಿಕುಲು ನಲ್ಲ ಪುರುಷಾರ್ಥಿ ಆದುಲ್ಲರು. ಕೆಲವೊಂದು ಸಾರಿ ಚಲನೆ ಮಸ್ತ್ ಎಡ್ಡೆ ಆದುಪ್ಪುಂಡು, ನನ ಕೆಲವೊಂದು ಸಾರಿ ಇಂಚಿನ ಚಲನೆ ಆದ್ ಬುಡ್ಪುಂಡು. ಅಕುಲು ಹಾಲು ಪುದರ್ ಕಡಪೆರ್. ಮಸ್ತ್ ಸೇವಾ ಕೇಂದ್ರೊಲೆಡ್ ಇಂಚಿನಕುಲು ಬರ್ಪೆರ್, ಏರ್ ಇಂಚಿನ ತೆರಿಯೊಂದು ಪೂಜೆರ್. ನಿಕ್ಲೆನ್ ಸಹ ಮರೆತು ಪೋಪರ್. ಎಂಕ್ಲು ಎಂಚಿನ ಆಪ ಪಂದ್ ಬಾಬಲ ಸಹ ಮೊಕುಲು ಎಂಚಿನ ಆಪೆರ್ ಪನ್ಪಿನ ಚರಣರ್ದೇ ತೆರಿಯುನು. ಭಾಗ್ಯಡು ಶ್ರೇಷ್ಠ ಪದವಿ ಇತ್ತಿನ ಚರಣೆ ಮಸ್ತ್ ಘನತೆರ್ದ್ ಜಿಂಜಿದುಪ್ಪುಂಡು. ಕೇವಲ ಎಂಕ್ಲೆಗ್ ಓದವನಾರ್ ಏರು ಪಂದ್ ನೆನಪಿತ್ತಿನಲ ಸಹ ಅಪಾರ ಖುಷಿ ಇಪ್ಪುಂಡು. ಎಂಕ್ಲು ಈಶ್ವರ್ಯ ವಿದ್ಯಾರ್ಥಿ ಆದುಲ್ಲ ಐನರ್ದವರ ಏತೊಂಜಿ ಗೌರವ ಉಪ್ಪುಂಡು. ನಿಕ್ಲು ನಲ್ಲ ಕಲ್ತೊಂದುಲ್ಲರು ನಲ್ಲ ಸಮಯ ಪತ್ತುನು ಪಂದ್ ಬಾಬಾ ತೆರಿಯುನೇರು. ಪ್ರತಿಯೊಂಜಿ ಪಾತೆರಡು ನಂಬರ್ ವಾರ್ ಇತ್ತಿದೆ ಉಪ್ಪೇರು. ಇಲ್ಲು ಇಲ್ಲು ಸಹ ಸುರುಕು ಸತೋ ಪ್ರಧಾನ ಆದುಪ್ಪುಂಡು. ಐದು ಬೊಕ್ಕ ಸತೋ ರಜೋ ತಮೋ ಆಪುಂಡು. ನಿಕ್ಲು ಇತ್ತೆ ಸತೋ ಪ್ರಧಾನರು 14 ಕಲ ಸಂಪೂರ್ಣ ಆತ್ಮನಕಲಾದುಲ್ಲರು. ನಿಕ್ಲು ಮಾತೆರ್ಲ ಸೇರಿದ ಸ್ವರ್ಗದ ಗೋಪುರವನ್ನು ಕಟ್ಟುವುದುಲ್ಲರು. ಇಂದು ಸಹ ನಿಕ್ಲೆಗ್ ಮಸ್ತ್ ಖುಷಿ ಉಪ್ಪುಂಡು. ಭಾರತವು ಈತ ಅಪವಿತ್ರ ಆದ ಬುಡ್ತುಂಡು, ಐನ ಎಂಕುಲು ಪವಿತ್ರ ಭಾರತ ಆದ ಮಲ್ಪ. ಐದವರ ತಮ್ಮ ಮಿತ್ತು ಏತೊಂಜಿ ಎಚ್ಚರಿಕೆ ಇಪ್ಪೊಡು. ಎಂಕ್ಲ ಪದವಿನ ಭ್ರಷ್ಟಾಪನಂಚಿನ ದೃಷ್ಟಿ ಎಂಕ್ಲ ಆಯರಬಲ್ಲಿ. ಬಾಬಾಗ್ ಬರೆಂಡ ಬಾಬಾ ಇಂಚಿನ ಪನ್ಪಿರೋ ಪಂದು ಮುಚ್ಚಿದ್ದೀಪುಣ ಮಾತೆರ್ಲ ನಲ್ಲ ಪುರುಷಾರ್ಥ ಮಲ್ತೊಂದುಲ್ಲೆರ್. ಅಕ್ಲೆಗ್ಲ ಇತ್ತೆ ಅತಿ ಪವಿತ್ರ ಪಂದು ಪನ್ಪುಚೆರ್. ಏಪ ಪವಿತ್ರ ಆದ ಬುಡ್ಪಿರೋ ಅಪಗ ಆ ಶರೀರನೇ ಉಪ್ಪುಚಿ. ನಿಗುಲು ಮಸ್ತ್ ಪವಿತ್ರ ಆದ ಉಪ್ಪರು, ಬಾಕಿ ಇಂದೇಟು ಮಸ್ತ್ ಪದವಿಲುಂಡು. ಐಕಾದ ಪುರುಷಾರ್ಥ ಮಲ್ಪೋಡು ಬೊಕ್ಕ ಮಲ್ಪೋಡು. ಬಾಬಾ ಮಸ್ತ್ ವಿಚಾರವನ್ನು ತೆರಿಪೊಂದು ಉಪ್ಪೇರು. ಏರಾಂಡಲ ಬತ್ತೆರಡು ಅಕ್ಲೆಗ್ ಕಾಣಿಕೆ ಅದು ಕೊರ್ದು ತೆರಿಪಲಿ. ಈ ಅತಿ ಪವಿತ್ರ ಇರುವಲ್ಪ ಕೇವಲ ಪವಿತ್ರ ಇರುವಲ್ಪ ಲಕ್ಷ್ಮೀನಾರಾಯಣರ ಜನ್ಮಲ ಸತ್ಯಗೊಟ್ಟೆ ಆಪುಂಡು. ಸನ್ಯಾಸಿಲಂತೂ 5 ಬೊಕ್ಕ ಬರ್ಪೇರು. ಐನರ್ದವರು ಏತೊಂಜಿ ಅಂತಾರ ಉಂಡು. ಶಿವಬಾಬಾ ಇಂಕ್ಲೆನ್ ಈತು ಶ್ರೇಷ್ಠಾದ ಮಲ್ಪೇರು ಪಂದ ಜೋಕುಲು ತೆರಿಯುನೇರು. ಐನರ್ದವರ ಬಾಬಾ ಪನ್ಪೇರು ಜೋಕುಲು ಏನಾನು ಒರಿಯನ ನೆನಪು ಮಲ್ಪುಲೆ, ನಿಕ್ಲೆನ ಅಶರೀರಿ ಆತ್ಮ ಪಂದ ತೆರಿಲಿ. ಶ್ರೇಷ್ಠಾತಿ ಶ್ರೇಷ್ಠ ಶಿವ ಬಾಬಾ ಓದದು ಶ್ರೇಷ್ಠಾತಿ ಶ್ರೇಷ್ಠಾದ ಮಲ್ಪೇರು. ಬ್ರಹ್ಮನ ಮೂಲಕ ಎಂಕುಲು ಇನ್ನೇನು ಓದುವ ಬ್ರಹ್ಮರ್ದು ವಿಷ್ಣು ಆಪೇರು ಪನ್ಪುನೇನು ಸಹ ನಿಕುಲು ತೆರಿಯೊಂದರು. ಮನುಷ್ಯನ ಎಂಚಿನಲ್ಲ ತೆರಿಯೊಂದಿಜೇರು. ಇತ್ತ ಇಡೀ ಸೃಷ್ಟಿ ರಾವಣ ರಾಜ್ಯ ಉಂಡು. ನಿಕುಲು ರಾಮರಾಜ್ಯವನ್ನು ಸ್ಥಾಪನೆ ಮಲ್ತೊಂದುಲ್ಲರು. ಇನ್ನೇನು ನಿಕುಲೆ ತೆರಿಯೊಂದರು. ರಾಮಾನುಸಾರ ಎಂಕುಲು ಸ್ವರ್ಗದ ಸ್ಥಾಪನೆ ಮಲ್ಪರೆ ಯೋಗ್ಯ ಆದುಲ್ಲ. ಇತ್ತೆ ಬಾಬಾ ಯೋಗ್ಯಾದು ಮಲ್ತೊಂದುಲ್ಲೇರು. ಬಾಬಾ ಬಾಬನ ವಿನಃ ಬೇತೇರ್ಲ ಶಾಂತಿಧಾಮ ಸುಖಧಾಮಗಳು ಎತ್ತೊಂದು ಬಾರಿ ಸಾಧ್ಯ ಇಚ್ಚೆ. ಇಂಚಿನಕುಲು ಸ್ವರ್ಗಕ್ಕೂ ಪೋಯಿರು ಮುಕ್ತಿಧಾಮಗೂ ಪೋಯಿರು ಪಂದು ಸುಳ್ಳು ಪಣದು ಪೋಯಿರು. ಬಾಬಾ ತೆರಿಪೇರು ಈ ವಿಕಾರಿ ಪತಿತ ಆತ್ಮ ಶಾಂತಿಧಾಮಗೆ ಎಂಚ ಪೋಪೇರು. ನಿಕುಲು ಈ ರೀತಿ ಪನುಲಿ ಐದು ಮಕ್ಕಳಿಗೆ ತೊಂಜಿ ನಾಶ ಕಂದು ಅಕ್ಲು ತೆರಿಯು ನಾಡು. ಇಂಚ ವಿಚಾರ ಸಾಗರ ಮಂಥನ ಮಲ್ಪುಲೆ. ನಡತೊಂದು ತಿರುಗೊಂದು ಆಂತರ್ಯಡು ವಿಚಾರ ನಡಪೊಡು. ತಾಳ್ಮೆನು ದೆತೊನೊಡು. ಎಂಕುಲು ಯೋಗ್ಯ ದುಪ್ಪಡತ್ತೆ. ಭಾರತವಾಸಿಲೆ ಪೂರ್ಣ ಯೋಗ್ಯರು ಬೊಕ್ಕ ಪೂರ್ಣ ಅಯೋಗ್ಯ ಆದುಲ್ಲೇರು. ಬೇತೇರ್ಲತ್ತು ಇತ್ತೆ ಬಾಬಾ ನಿಕ್ಲೇನು ಯೋಗ್ಯಾದು ಮತ್ತೊಂದುಲ್ಲೇರು. ಇಂದು ಮಸ್ತ್ ಮಜವಾಯಿನ ಜ್ಞಾನವಾದುಂಡು. ಎಂಕುಲು ಈ ಭಾರತನೇ ಪವಿತ್ರಾದ ಮಲ್ಪ ಬಂದು ಅಂತರಾಳೋಡು ಪಕ್ಕ ಖುಷಿ ಇಪ್ಪುಂಡು. ಐನದವರ ಚಲನೆ ಮಸ್ತ್ ಘನತೆರ್ದು ಜಿಂಜಿದುಪ್ಪುಂಡು. ಆಹಾರ ಪಾನೀಯ ಚಲನೆರ್ದೆ ಮಾತಲ ಅರ್ಥ ಆಪುಂಡು. ಶಿವಬಾಬಾ ನಿಕ್ಲೇನು ಈತ ಶ್ರೇಷ್ಠಾದ ಮಲ್ಪೇರು. ನಿಕ್ಲು ಅರ್ನ ಜೋಕ್ಲಾದುಲ್ಲರು. ಐದವರ ಪುದರ್ನ ಪ್ರಸಿದ್ಧ ಮಲ್ಪಡಪುಂಡು. ಮುಕುಲಂತೂ ಪರಮ ಪವಿತ್ರ ಬಾಬನ ಜೋಕ್ಲಾದುಲ್ಲೇರು ಪಂದು ಪನ್ಪುನಂಚಿನ ಚಲನೆ ನಿಕ್ಲನಾದುಪ್ಪುಂಡು. ನಿಕುಲು ನಿಧಾನ ನಿಧಾನ ಅದು ಪೋಂದುಲ್ಲರು. ಮಹಿಮೆಲ ಆವೊಂದು ಪೋಪುಂಡು. ಕುಡ ಕಾನೂನು ಮಾತಲ ಪಿದೈ ಬರಂದು ಪೋಪುಂಡು. ಅಪಗ ಪತಿತೆರು ಏರ್ಲ ಉಲಾಯಿಗೆ ಪ್ರವೇಶ ಮಲ್ಪೆರೆ ಸಾಧ್ಯ ಇಚ್ಚಿ. ಬಾಬಾ ಇನ್ನೇನು ತೆರಿಯುಂಡ್ರೆ ಸಾಧ್ಯ. ನಲ್ಲ ಸಮಯ ಬೋಡಾಪುಂಡು. ಜೋಕ್ಲೆ ಮಸ್ತ್ ಪುರುಷಾರ್ಥ ಮಲ್ಪಡಾಪುಂಡು. ದೇಪಂಡ ತಮ್ಮ ರಾಜಧಾನಿ ತಯಾರಾವುಡು. 5 ಬೊಕ್ಕ ಮಲ್ಪುನೆಟ್ ಒವ್ವೆ ಕಷ್ಟ ಇಜ್ಜಿ. ಅಪಗ ಮುಲ್ಪೊಡ್ದು ಅವು ರೋಡ್ ಮುಟ್ಟಗ್ಲ ಕ್ಯೂ ಉಂತುಂಡು. ನಾನು ಒಂತೆ ದುಂಬು ಪೋಯ್ಲಕ್ಕನೆ ತೂಪರು ಬಾಬಾ ನಿಕಲ ಭಾಗ್ಯನು ಜಾಸ್ತಿ ಮಲ್ತೊಂದು ಪೋಪುಂಡು. ಪದಮ ಪದಮ ಭಾಗ್ಯಶಾಲಿಲು ಬಂದು ನಿಯಮದ ಅನುಸಾರವಾದ ಪಣೊಂದುಪ್ಪುತ್ತೆ. ಕಾರ್ಲೆಡ ಪದಮ ಪದಮನು ತೋಜ್ಪವೇರು. ಇನ್ನು ಮಾತಲ ನಿಕಲು ಜೋಕುಲ ಮಹಿಮೆಯಾದುಂಡು. ಬಾಬಾ ಕೂಡ ನೆನಪುಗು ಕನಪವೇರು. ಮನ್ಮನಾಭವ ಬಾಬನ ನೆನಪು ಮಲ್ಪುಲೆ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಹೋದು ತಿರುಗಿದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾ ಪಿತಾ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕ್ಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ್ ಆತ್ಮಿಕ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಇಂಚಿನ ಒವ್ವೆ ಕರ್ಮ ಎರಬಲ್ಲಿ ಓವು ಮನಸ್ಸನ್ನು ತಿನ್ನೊಂದುಪ್ಪುನು ಪೂರ್ಣ ಸುಗಂಧ ಭರಿತ ಪೂವು ಅವಡಾಪುನು ದೇಹಾಭಿಮಾನದ ದುರ್ಗಂಧನು ದೆಪ್ಪೊಡಾಪುನು. ರಡ್ಡು ಚಲನೆ ಮಸ್ತ್ ಘನತೆರ್ದ್ ಜಿಂಜಿದುಪ್ಪೊಡಾಪುನು ಮಸ್ತ್ ಪವಿತ್ರ ಆಪುನ ಪುರುಷಾರ್ಥ ಮಲ್ಪೊಡಾಪುನು ಪದವಿ ಭ್ರಷ್ಟಾಪುನಂಚಿನ ದೃಷ್ಟಿ ಪೆರಬಲ್ಲಿ. ವರದಾನ ಭರವಸೆ ಇಜ್ಜಂದಿನ ಚಿತೆತ ಮಿತ್ತು ಕುಳ್ಳುನಂಚಿನ ಆತ್ಮಲಿಗೆ ಪೊಸ ಜೀವನದ ದಾನ ಕೊರ್ಪುನಂಚಿನ ತ್ರಿಮೂರ್ತಿ ಪ್ರಾಪ್ತಿರ್ದು ಸಂಪನ್ನ ಭವ. ಸಂಗಮಯುಗೊಟ್ಟು ಬಾಬನ ಮುಖಾಂತರ ಜೋಕ್ಲೆಗ್ ಹೆವರ್ ಹೆಲ್ದಿ ಹೆವರ್ ವೆಲ್ ಹೆಲ್ದಿ ಬೊಕ್ಕ ಹ್ಯಾಪಿಯಾದಪ್ಪುನಂಚಿನ ತ್ರಿಮೂರ್ತಿ ವರದಾನ ಪ್ರಾಪ್ತಿಯಾಪುನು. ವಾ ಜೋಕುಲಿ ಮೂಜಿ ಪ್ರಾಪ್ತಿರ್ದು ಸಂಪನ್ನ ಆದುಪ್ಪಿರಾಕ್ಲ ಅದೃಷ್ಟಶಾಲೆ ಹರ್ಷಿತಮನೆ ಲಕ್ಷಣನು ತೂದು ಮಾನವ ಜೀವನಡು ಬದುಕುನ ಒಲ ಉತ್ಸಾಹ ಬದುಕು ಬದುಕೊಂಡು ದೇಪಂಡೈತೆ ಮನುಷ್ಯ ಬದುಕುದುಲ ಸಹ ಭರವಸೆ ಇಜ್ಜಿ. ಚಿತ್ತೆತ ಮಿತ್ತು ಕುಲ್ದುಪ್ಪುನಕ್ಲಿತ್ತೆ ಇಂಚಿನ ಆತ್ಮಲಿಗೆ ಮರುಜೀವ ಮಲ್ಪು ಹೊಸ ಜೀವನದ ದಾನನು ಕೊರಲೆ ಸದಾ ಸ್ಮೃತಿ ಉಪ್ಪಾಡು. ಈ ಮೂಜಿ ಪ್ರಾಪ್ತಿಲು ಎಂಕುಲ ಜನ್ಮಸಿದ್ಧ ಅಧಿಕಾರ ಆದುಂಡು. ಮೂಜಿ ಧಾರಣೆಗಾದ ಡಬಲ್ ಅಂಡರ್ಲೈನ್ ಪಾಡ್ಲೆ. ಸ್ಲೋಗನ್ ನ್ಯಾರೆ ಬೊಕ್ಕ ಅಧಿಕಾರಿಯ ಒಂದು ಕರ್ಮುಡು ಬರಡು ಎಂದು ಈ ಬಂಧನ ಮುಕ್ತ ಸ್ಥಿತಿಯಾದುಂಡು. ಅವ್ಯಕ್ತ ಸೂಚನೆ ಇತೆ ಸಂಪನ್ನ ತನ್ನ ಕರ್ಮಾತೀತ ಅಪನೆಟ್ಟೆ ತತ್ಪರಾಲೆ. ಕರ್ಮಾತೀತದ ಅರ್ಥವಾದೊಂದು ಸರ್ವ ಪ್ರಕಾರದ ಹದ್ದಿದ ಸ್ವಭಾವ ಸಂಸ್ಕಾರದ್ದು ಅತೀತ ಪಂಡ ಭಿನ್ನ ಮಿತವಾದ ಪುನಃ ಬಂಧನವಾದುಂಡು ಬೇಹದ್ದುದ ನಿರ್ಬಂಧನವಾದುಂಡು. ಬ್ರಹ್ಮಬಾಬನ ಸಮಾನ ಇತ್ತೆ ಹದ್ದುದ ಎನ್ನವು ಎನ್ನವು ಪನ್ಪಿನಿರ್ದು ಮುಕ್ತಾಪನ ಅತ್ತಂಡ ಕರ್ಮಾತೀತಾಪನಂಚಿನ ಅವ್ಯಕ್ತ ದಿನತ ದಿನನು ಆಚರಣೆ ಮಲ್ಪುಲೆ. ಇಂದಕ್ಕೆ ಸ್ನೇಹದ ಪುರಾವೆ ಬಂದು ಪಣಲ. ಚ ಓಂ ಶಾಂತಿ.